ದೇವರನ್ನ ಸುಗೀತದ ದೇವರನ್ನ ಆಶೀರ್ವಾದದ ಬಯಕುನವು ನಮ್ಮ ಕರ್ತವ್ಯ ಆದದ್ದು. ದಯಕೊಂಡ ಸೃಷ್ಟಿ ಮಾಡ್ತಿನ ದೇವರು ಏನೇ ಮುಟ್ಟ ನಮ್ಮನ್ನು ಕಾತದು, ನಮ್ಮನ್ನು ಮಾತಾಡಿದೊಟ್ಟು ಎಂಗ್ಲಿಗೆ ಬೋಡಾಯಿನ ಆರೋಗ್ಯ, ಎಂಗ್ಲಿಗೆ ಬೋಡಾಯಿನ ಸುಖ, ಸಂಪತ್ತು, ಸಮಾಧಾನ, ಜ್ಞಾನ, ತಿಳುವಳಿಕೆಯನ್ನು ಕೊರದು ನಮ್ಮನ್ನು ದುಂಬು ಇದ್ದಾರೆ. ಅಂಚಾದ ನಮ್ಮ ದೇವರ ಸನ್ನಿಧಾನಗಳು ಒಂತೆ ಹೊರತು ಮೌನವಾದ ಪುಗ. ದೇವರ ನಮ್ಮನ್ನು ನನಲ ಕಾಪಾಡು, ದೇವರ ಎಂಗ್ಲಿಗೆ ಆರೋಗ್ಯ ಕೊರಡು ಪಂಡು ದೇವರ ನಟ್ಟೊಣಗ. ನಮ್ಮ ತರೆಬಾಗದ ದೇವರ ಸನ್ನಿಧಾನಗಳು ಅಂತ ಹೊರತು ದೇವರ ನಟ್ಟೊಣಗ. ಪ್ರಾರ್ಥನೆ ಮಲ್ಪುಗ. ಸೃಷ್ಟಿಕರ್ತ ಆದಪ್ಪು ದೇವರೇ, ಇನಿ ಮುಟ್ಟ ನಮ್ಮನ್ನು ಕಾತದು ಇನ್ನಿತ ದಿನಟು ಈ ಒಂಜಿ ಕಾರ್ಯಕ್ರಮದ ಮಲ್ಪು ಲೆಕ್ಕ ಸಹಾಯ ಮಾಡಿದ್ದಾರೆ. ದೇವರೇ, ಇರ್ನ ಕೃಪೆಗಾದ, ಇರ್ನ ನಡಪಾಟಿಗೆಗಾದ ನಮ್ಮ ಸ್ತೋತ್ರ ಪನ್ಪ. ಇನಿ ಮುಟ್ಟ ನಡೆಸದು ಎಂಗ್ಲೆ ಬೋಡಾಯನ ಆರೋಗ್ಯ, ಎಂಗ್ಲಿಗೆ ಬೋಡಾಯನ ಜ್ಞಾನ, ತಿಳುವಳಿಕೆಯನ್ನು ಕೊರದು ದೇವರೇ, ಇರಿನ ಸನ್ನಿಧಿ ಎಂಗ್ಲ ತಾರೆ ಭಾಗದ ಪ್ರಾರ್ಥನೆ ಮಲ್ಪುನ ಚಿಂತನೆ ಅವಕಾಶ ಕೊಡ್ತಾರೆ. ಇರೆಗಾದ ಸ್ತೋತ್ರ ಪನ್ಪ. ಇರೆ ಪುದರ್ ಅವು ಮಹಿಮೆ ಹೊಂದೋಡು. ಆ ಮಹಿಮೆ ಹೊಂದೊಂಡ ಎಂಕಲ್ ಇರೆಗಾದ ಎಂಕಲ್ನ ಜೀವನ ಮುಡಿಪಾದ ದೇವಡು. ಅಂಚಾದ ನಿನ್ನ ಸನ್ನಿಧಾನಡು ದೇವರೇ, ನಮ್ಮ ದೀನತೆಡು, ಧೈನ್ಯತೆಡು ತಲೆ ಬಗ್ಗದು ನಿನ್ನಡ ಕೇನನ್ನಾಗ, ನಿನ್ನ ಆಶೀರ್ವಾದನ ಬಯಕುನಾಗ, ನಿನ್ನ ಆಶೀರ್ವಾದ ಎಪ್ಪಲ ಎಂಗ್ಲ ಮಿತ್ ಬರ್ಪುಡು ಪನ್ಪಿನ ಆ ತಿಳುವಳಿಕೆ ನಮ್ಮ ಪೋಪಿಲೆಕ್ಕ ಸಹಾಯ ಮಲ್ಪಲೆ. ಇವಂಜಿ ಶೈಕ್ಷಣಿಕ ಕ್ಷೇತ್ರಡು ನಮ್ಮ ಜೋಕುಲೊಟ್ಟುಗು, ಜೋಕುಲ್ನ ಅಪ್ಪ ಮಾಡ್ಲೊಟ್ಟುಗು, ಜೋಕುಲ್ನ ಹಿರಿಯರ್ನೊಟ್ಟುಗು, ಮಾತ್ರ ತಂದೆ ಊರ್ದ ಗುರ್ಖಾರ್ನಕಲ್ನೊಟ್ಟುಗು, ಶಾಲದ ಮುಖ್ಯಸ್ಥರನೊಟ್ಟುಗು ನಮ್ಮ ನಿಕ್ಕ ಸ್ತೋತ್ರ ಪನ್ನಗ, ಮಾತ್ರ ತಂದೆ ಈ ಒಂದು ಆಟಿ ತಿಂಗಳು ಆಟಿದ ಆ ಪೊರ್ಲುನು, ಆಟಿದ ಸೊಬಗನ್ನು ನಮ್ಮ ಜೋಕ್ಲಿಗೆ ತೆರಿಪಾವನಂಚಿತ್ತಿನ ಒಂದು ಸಂದರ್ಭ ಆನಿದ ದಿನೊಟ್ಟು ದೇವರೇ, ನಮ್ಮ ಆಟಿದ ತಿಂಗಳು ಆಟಿದ ಸಂಭ್ರಮ ನಮ್ಮ ಇಲ್ಲ ಇಲ್ಲಡ ಒಂದಿತ್ತಡ. ಅಂಡ ಇತ್ತದ ದಿನೊಟ್ಟು ಲೋಕದ ರೀತಿ ರಿವಾಜುಲಡು ಅವು ಮದತು ಪೋದು ನಮ್ಮ ಒಂಜಿ ವೇದಿಕೆಡ ಮಲ್ಪುನಂಚಿತ್ತಿನ ಒಂಜಿ ಪ್ರಸಂಗ ಬೈದಿಡ. ಅಂಡ ದೇವರೇ, ವೇದಿಕೆಡು ನಮ್ಮ ಒಂದನ್ನು ಆಚರಣೆ ಮಲ್ತಿಂಡಲ, ನನ್ನ ದುಂಬುದ ದಿನೊಟ್ಟು ನಮ್ಮ ಜೋಕುಲು ಅವೇನ ಇಲ್ಲ ಇಲ್ಲಡು ಮಲ್ಪು ಲೆಕ್ಕ, ಆಟಿದ ಸಂಸ್ಕೃತಿ, ಆಟಿದ ನಮ್ಮ ತುಳುನಾಡದ ಆ ಸಂಸ್ಕೃತಿ ಪೆರ್ಮೆನು ಆ ಜೋಕುಲು ಇಲ್ಲಡೆ ತೆರೆಯಂ ಲೆಕ್ಕ ದೇವರೇ, ಇರು ಸಹಾಯ ಮಲ್ಪ್ಲೆ. ಮಾತ್ರ ತಂದೆ, ಜೋಕುಲು ನಮ್ಮ ಪೆಮ್ಮಾಡ್ಲು ಒಂದನ್ನು ತೆರೆಯೊಂದು ನಮ್ಮ ಹಿರಿಯಾಕುಲು ಮಲ್ತಿನ ಆಚರಣೆಲು, ಸಂಪ್ರದಾಯ ಮಾತೆಲ್ಲ ಈ ತುಳುನಾಡದ ಸೊಬಗದ ಒರಿತೊಂದ್ರೆ, ನಮ್ಮ ಮುಖಾಂತರ ನಮ್ಮ ಜೋಕುಲವನ್ನು ಕಲ್ತದ ದುಂಬುದ ದಿನಟು ತುಳುನಾಡದ ಸಂಸ್ಕೃತಿ ಸೊಬಗು ಒರಿಪಾವು ಲೆಕ್ಕ ದೇವರೇ ಸಹಾಯ ಮಲ್ಪಲೆ. ಮಾತ್ರ ದಿನದ ದಿನಟು ಆಯೋಜನೆ ಮಲ್ತಿನ ಈ ಶಾಲದ ಕಾರ್ಯಕ್ರಮ ಐಟ್ ಮಾತಾ ರೀತಿಡು ನಮ್ಮ ತೆರೆಯೊಂದು, ಜೋಕುಲವನ್ನು ತೆರೆಯೊಂದು ದುಂಬುದ ದಿನಟು ಆ ತುಳುನಾಡದ ಆ ಪೆರ್ಮೆನು ಒರಿತೊಂದ್ರೆ ಸಹಾಯ ಮಲ್ಪಲೆ. ಮಾತ್ರ ತಂದೆ, ಆಟಿ ತಿಂಗಳು ನಮ್ಮ ಮಲ್ಪುನ ಆಚರಣೆ, ನಮ್ಮ ತಿನ್ಪಿನ ತೆನಿಸಲು ಎಂಚೆಂಚಿನ ಪಂಡ್ ತೆರೆಯೊಂದು ದುಂಬು ಪೋಪಿ ಲೆಕ್ಕ ಸಹಾಯ ಮಲ್ಪಲೆ ಪಂಡ್ ನಟ್ಟೊಡುವ. ತಾರೆ ಬಾಗದಿನ ವೇದಿಕೆ ಇಡುಪುನ ಮಾತ ಹಿರಿಯರನ್ನು, ಮಾತ್ರ ತಂದೆ ಜೋಕುಲೆನು, ಜೋಕುಲ್ನ ಅಪ್ಪ ಮಾಡ್ಲು, ಶಾಲೆದ ಹಿತೈಷಿಲು, ಶಾಲೆದ ಮಾತ ಶಿಕ್ಷಕ ಶಿಕ್ಷಕಿಯರು ಮಾತರೆಲ್ಲ ಇರನ ಕೈಟು వచ్చిಂದು ಕೊರ್ಪ. ಇರೆ ಪುದರ್ಗ್ ಎ ಪೊತ್ತುಗುಲ ಮಹಿಮೆ ಉಂಟಾವಡು. ನಮ್ಮ ಮಹಿಮೆಗೋಸ್ಕರ ನಮ್ಮ ಜೀವಿತವನ್ನು ನಿನ್ನ ಕೈಟು వచ్చిಂದು ಕೊರ್ಪೆ ಲೆಕ್ಕ ನಮ್ಮನ್ನು ದುಂಬುಕೊನಲೆ. ದೈವರೇ, ಎನ್ನ ಕೈಟು ಮಾತೆಲ್ಲ ಕೊರ್ಪ. ಎನ್ನ ಆಶೀರ್ವಾದ ಏ ಪೊತ್ತುಗುಲ ನಮ್ಮ ಮಾತೆರಡೊಪ್ಪ, ಈ ಶಾಲೆಡೊಪ್ಪ, ಶಾಲೆದ ಆಡಳಿತ ವ್ಯವಸ್ಥೆಡೊಪ್ಪ ಒಪ್ಪಡು. ದೈವರೇ, ಎನ್ನ ಪುದರ ಮಹಿಮೆಗಾದ ಎಂಕಲ್ ನಟ್ಟೊಂದು ತರೆ ಬಾಗದು ಎನ್ನ ಕೈಟ್ ಮಾತಿನ వచ్చిಂದು ಕೊರ್ತ. ದೈವರೇ, ಎನ್ನ ಪುದರ ಮಹಿಮೆ ಒಂದಡು.